ಪಂಡೆ ಲಾಕ್ ಡೌನ್ ಲಾಕ್ ಎತ್ತದಿಲ್ಲ ಮೊಬೈಲ್ ಸರಿ ಆಪು. ಏತ್ ಏತ್ ಇಲ್ಲ ಅಲ್ದವ ದಾಂಪತ್ಯ ಜೀವನ ಹಾಳಾವೊಂದುಂಡು. ಮುರುಡಂಜಿ ಇಲ್ಲಲ್ಲ ಪಾಪ ಕಂಡ ನಿಮಿಯರ ಪೋಯೆರು ಟೀಪಾಯ್ಡ್ ದೀತೇರು ಒಯ್ನು ಮೊಬೈಲ್ ಮೊಬೈಲ್ ಟೀಪಾಯ್ಡ್ ದೀತೇರು ಮೀಯರ ಪೋಯೆರು ಲಾಕ್ ಮಲ್ಪೆರೆ ನೆಂಪಿ ಅವು ಮಣಿಪಂದೆಗಳುಂಡ ಬೊಡೆದಿ ಬತ್ತೆರ್ ಟೀಪಾಯ್ದ ಕೈತಲ್ ಕುಳ್ಳಿಯರು ಐಟ್ ಸುರುವಾಂಡ್ ಟೈಂಕ್ ಟುಂಕ್ ಟೈಂಕ್. ಯಾಕೆ ಪುಟ್ಟ ರಿಪ್ಲೈ ಇಲ್ಲ ಕೋಪನಾ? ಅರೆಗಾಲಡಾಂಡ್ಲ ಬಚ್ಚಂಗಾಯಿ ಸರಿ ಮರಿಯಲಡ ಬಚ್ಚಂಗಾಯಿಂದ ಕಡ ಬುಡ್ಬೇರ ದೇವರಿಗೆ ನಾನು ಮಾಡಿದ ತಪ್ಪಾದ್ರೂ ಏನು ಮುಸುಂಟು ನಂಚ ಇಂಚ ತಿರ್ಗಾತ ಇತ್ತೆ ಬುಕ್ಕ ಚಿತ್ರಡೊಂಜೆಡ್ಡೆ ವಿಷಯ ರಗಳೆ. ಯಾನ್ ಆಸ್ಪತ್ರೆಗೆ ಅಡ್ಮಿಟ್ ಆತ ಬಂಡ ಫೋನ್ ಮಲ್ತದೆ ಇಂಚ ಉಳ್ಳ ನನ್ನ ಡಿಸ್ಚಾರ್ಜ್ ಆಪಿ ಗಡಿಬಿಡಿ ಅಂಚ ಅದು ಚಿತ್ರೊಳೆಡೆ ಪೂರ ಪೋಪು ಒಂತೆ ಸಮಯ ಸುದ್ದಿ ಐಕೆ ಬಾರಿಯರ ಶುರುವಾಂಡ್ ಈ ಆಂಜೋಗ ಪಾಪ ಸಂಗತಿ ಗೊತ್ತಿ ಈ ಜನ ದುಂಬು ಬತ್ತನ ಮೆಸೇಜ್ ದಾನ್ನ ಬಾರಿ ಎಡ್ಡೆ ಮೆಸೇಜ್ ಅದಿ ಆ ದುಂಬು ಬತ್ತನ ಮೆಸೇಜ್ ತೆತ್ತೊಂದು ಫುಲ್ ಶವರ್ ದೀದು ಮೀ ಒಂದುಂಡು. ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ಲಲಲಲಲಲ. ನೀನು ಎಲ್ಲಿರುವೆ? ಈ ಜನಕ್ಕೆ ಬೆಂದ್ರದ ಪಿದಾಯಿ ಬಳ್ಳಿ ರೆಡಿ ಆತನೊಂದು ಸಂಗತಿ ಇತ್ತು. ಮಂಡ್ಯ ಒಚ್ಚೊಂದು ಪಿದಾಯಿ ಬಣ್ಣ ಗಂಚಿ ನಬೊಡೆದಿ ಕೇಂಡಿರು ಅಲೆಗ್ ಬಯಕೆಯ ಎಂಕ್ ಬಳ್ಳಿಯ ಏರು ಏರು ಉತ್ತರ ಗೊರ್ರ ಗೊತ್ತಿಚ್ಚಿ ಫ್ಲಾಶ್ ಬ್ಯಾಕ್ ಬುಡು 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 ಬೋಯ್ನ ಇಲ್ಲಲ್ದ ವೇಳೆಗೆಲ್ಲ ಆಯ್ತದ ಅಡೇಗೆ ತುಲೆ ಪರಿಸ್ಥಿತಿ ನಮ್ಮ ನೆಕ್ ದೇವೇರ್ದ ಆಯ್ತು ಅನ್ಬರ ಬಂದುಲೆ ದುಮ್ಮುನಾಣಿ ಎನ್ಮ ಪ್ಲೇಟ್ ಕೆರೆಂಗದ ಪೋಡಿ ತಿಂದದು ಮಣದಾಣಿ ಬಂಜಿ ಎರ್ಕಂಡ ವಾ ಜನ್ಮೋಡು ಬರ್ತನ ಪಾಪ ಬಂಜಿ ನಾಳೆ ಕಾಣ್ಲಾಗಿನ ಬಳೆ ಬಂಜಿ ಇಜ್ಜಿ ದೇವರೇ ದೇವರದಲ್ಲ ಪಂಪುಡು ಗಾಳಿ ವಾಡಲೆ ಕೆರೆಂಗದ ಪೋಡಿ ತಿನ್ನಾಗ ಜಾಗ್ರತೆ ಅಂತ. ದೇವರು ಏಪಲ ಬಂಗ ಕೊರ್ಪುಣ ಪಾಪ ಭೀತಿ ಪಾಪದ ಕೆಲಸ ಮಲ್ಪಾಂಡ ಮಾತ್ರ ಪೋಡಿಪು ದೈವ ಪ್ರೀತಿ ದೇವರನ ಪ್ರೀತಿಡು ನಂಬುಲ ಪೋಡ್ತು ನಂಬೊಡ್ಚಿ ಪೋಡ್ತು ನಕಲಿಗೆ ದೇವರ ತಿಗಿದಿಜರು ಸಂಘ ನೀತಿ ಎಂಕಲ್ ಮಾತೆರ್ಲ ಒಂಜೇ ಪಣ್ಪುಣ ನೀತಿ ಇದ್ರೆ ನೀನು ಮಾನವ ಜಾತಿ ಇಲ್ಲದ್ರೆ ಹುಚ್ಚು ಕೋತಿ. 18 ಲಕ್ಷ ಕೋಟಿ ಜೀವರಾಶಿಲೆಗೆ ದೇವರ ಒಂಜೇ ಸಾಕೋರ್ನ ತುಲೆ ಸಂತಾನೋತ್ಪತ್ತಿ ಮಾತ್ರ. ನಾಳೆ ವಿಷಯಗಳ ಮಲ್ಪಡೆ ಆಹಾರ ನಿದ್ರೆ ಭಯ ಮೈಥುನ ತುಲೆ ಬೋಡಂಡ ಬೇತೆ ವಿಷಯಗಳ ಮಲ್ಪಣ. ಆಹಾರ ದಿಕ್ಕಿಜಿಂದ ಒಬ್ಬೆ ವಾಡ್ಬಾ ಅಟ್ಯಾಕ್ ಮಲ್ಪುವ ನಿದ್ರೆಗೆ ತೊಂದರೆ ಅಂಡ ಒಬ್ಬೆ ವಾಡ್ಬಾ ಪೋಡಿಗೆ ಅಂಡ ಬೊಬ್ಬೆ ಪಾಡ್ಬಾ ಸಂತಾನೋತ್ಪತ್ತಿಗೆ ತೊಂದರೆ ಅಂಡ ಬೊಬ್ಬೆ ಪಾಡ್ಬಾ. ಐಕ್ ನರಮಣ್ಯಗೆ ರಡ್ಡು ಸಾಕೋರಿಯರ ದೇವೇರು ಸಂತಾನೋತ್ಪತ್ತಿ ದೊಡ್ಡ ಸಂಸ್ಕಾರ ಕಲ್ತಂದ ಮಾತ್ರ ಈ ನರಮಣಿ ಇಜ್ಜಿನ ನಿಕ್ಕಲ ಐಕ್ಲ ವ್ಯತ್ಯಾಸ. ಅವಾಗ ಸಂಸ್ಕಾರ ಕಲ್ಪಾವಣೆ ಓಳು ಸಾಲೆಡ ಇಲ್ಲಲ್ಲ ಎಂಚ ಸುರು ಮಲ್ಪೊಲಿ ಐಕೆ ದಯಮಲ್ತದ ಬಣ್ಣೇನು ನಮ್ಮ ತುಳುನಾಡದ ಜೋಕ್ಲೆಗಿನಿ ಆಟಿ ಕೂಟದ ದಿನ ಆಟಿ ಕೂಟದ ದಿನದವರ ಈ ಆಟಿ ಎಂಚ ಇತ್ತಲು ದುಂಬುದ ಕಾಲೋಡು ಏತು ಬಂಗ ಇತ್ತಲು ವಾ ರೀತಿದ ಜೀವನ ನಮ್ಮ ನಕಲು ನಡಪು ನಡಪಡೋದು ಇತ್ತೇರಿ ಇಂಚಿತ್ತಿನ ಪೂರ ಒಂಜಿ ನಮ್ಮ ಜೋಕ್ಲೆಗ ಆ ಸಾಹಿತ್ಯದ ಮೂಲಕ ಪರಿಚಯ ಮಲ್ಪುನಂಚಿನ ಒಂಜಿ ಬೇಲೆ ನಮ್ಮ ಮಲ್ಪುಡು. ಐಕೆ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸಬೇಕು. ಇನಿ ಪೂರೆಕ್ಲ ಕಾರಣ ಮನೋಮಾಲಿನ್ಯ ಈ ಜೋಕುಲ್ದ ಕೇಂದ್ಲೆಗೆ ಅಕ್ಲೆಗೆ ನಮ್ಮ ಶಾಲೆಡ್ ಒಂಜೇ ಕಲ್ಪ ಇದೆ ಎಂಜಿನ ಜಲಮಾಲಿನ್ಯ ಎಂದರೇನು? ಜಲಮಾಲಿನ್ಯ ಅಂದರೆ ತೋಡಿನಲ್ಲಿ ನಾಯಿ ತೊಳೆಯುವುದು ಮತ್ತೆ ಪೆತ್ತ ತೊಳೆಯುವುದು ಮತ್ತೆ ಪೊಡಿ ಮಕ್ಕಳ ಬಟ್ಟೆ ತೊಳೆಯುವುದು ಮತ್ತೆ ವಾಯುಮಾಲಿನ್ಯ ವಾಯುಮಾಲಿನ್ಯ ಪೆಳತ್ತರಿ ಬಟಾಟೆ ಬಟಾಣಿ ಕೆರೆಂಗಿ. ಮನೋಮಾಲಿನ್ಯ ಬಾರಿ ಡೇಂಜರ್ ಒಂದುಂಡಿನಿ ಓಡೆ ಮುಟ್ಟ ಎತ್ತಿನ ಪರಿಸ್ಥಿತಿ ತುಲೆ ದಿನಾಲ ಟಿವಿಡ್ ತೂವೊಂದುಲ್ಲ ನಮ್ಮ ಪಬ್ಜಿ ಗೊಬ್ಬುನಗ ಗೊಬ್ಬೊಡ್ಚಿ ಮಗ ನಮ್ಮೇರ್ ನೆರಿಯರು ಅಮ್ಮೇರೆ ಗುಂಡು ಬಾಡ್ರೆ ಪೋಯೆ ಅಪ್ಪೆ ಅಡ್ಡ ಬತ್ತೇರು ಅಪ್ಪೆಗೆ ಗುಂಡು ಬಾಡಿ. ಇಂದು ಪೂರ ಉದಾಹರಣೆ ಮುರಣ ಒಂಜಿ ಇಲ್ಲಾಲು ಫಸ್ಟ್ ಪಿ ಯು ಸಿದ ಒಂಜಿ ಪಣ್ಣು ನೈನ್ತ್ದ ಒಂಜಿ ಪಣ್ಣು ಆಯ್ನಂಚಿನ ಘಟನೆ ಪಡೊಂದುಲ್ಲೆ ಬಂದುಲೆ ಫಸ್ಟ್ ಪಿ ಯು ಸಿದ ಪಣ್ಣು ಕೆಬಿಕ್ ದಿಕ್ಕಾದ ನೆಟ್ ಫೇಸ್ಬುಕ್ ಚಾಟ್ ಮಲ್ತೊಂದುಲ್ಲಾಲು ನೈನ್ತ್ದ ಒಂಜಿ ಪಣ್ಣು ವಾಟ್ಸ್ಆಪ್ ಚಾಟ್ ಮಲ್ತಿದ್ದು ಕೆಬಿಕ್ ದಿಕ್ಕಾದು ಮಗೆ ಬತ್ತೆ 5:30 ಗಂಟೆಗೆ ಚೀಲದಕ್ಕಿ ಬ್ಯಾಟ ಬತ್ತೊಂದು ಗೊಬ್ಬರ ಪೋಯಿ 7:30 ಗಂಟೆಗೆ ಗೊಬ್ಬದು ಬತ್ತದ ಬ್ಯಾಟನ್ ತಿರ್ತದ ಏ ಅಮ್ಮ ಒಳ್ಳೆರಿಗೆ ಅಮ್ಮ ಇಜ್ಜಾರ ಅಮ್ಮ ಇಜ್ಜಾರ ಅಂದ್ ಕೆಬಿಡ್ದು ದೆತ್ತು ತೂನಾಗ ಅಮ್ಮ ಒಳ್ಳೆರು ಅಮ್ಮ ಟಾಯ್ಲೆಟ್ಗೆ ಮೂಜಾರೆ 4 ಗಂಟೆದ ಹೊರತುಗು ಪೋದು ಬೂರ್ನಾರ ಅವಳೇ ಉಳ್ಳೇರು ಪೋದು ತೂನಾಗ ಜೀವ ಪೋತುಂಡು ಟಾಯ್ಲೆಟ್ ಹಿಡಿದು ಪುನಃ ಬಿದಾಯಿ ಬತ್ತುಂಡು ಏತ್ ಸರ್ತಿ ಆ ಅಪ್ಪೆಲ್ ಎತ್ತಿಪ್ಪೇರ ಓ ಜೋಕುಲೆ ಇಂಕ ತಿಗಲಬೇನೆ ಒಂದುಂಡು ಬಲೆ ಓ ಜೋಕುಲೆ ಎನ್ನ ಮುಳು ತರದಿರಿಕದ ಬೂರ್ದೆ ಒಂಜಿ ಚಮಚ ನೀರಾಂಡ್ಲ ಎನ್ನ ಬಾಯಿಗೆ ಬುಡ್ಲೆ ಎಂದು ಏತು ಸರ್ತಿ ಅಪ್ಪೆ ಬೊಬ್ಬೆ ಪಾಡ್ದಿಪ್ಪೇರು ಆಂಡ ನಂಗೆ ಕೆಬಿಕ್ ದಿಕ್ಕಾದು ನಮ್ಮ 9 ತಿಂಗಳು ಹೊತ್ತು ಒಂದು ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರ್ದು ಸಾಂಕಡಂಚಿನ ಜೋಕುಲೆ ಒಂಜಿ ಚಮಚ ನೀರು ಬುಡಿಯರ ನಂಕಿನಿ ತಂತ್ರಜ್ಞಾನದವರ ಅವ ತಿಕ್ಕೊಂದಿಜ್ಜೇರು ನಾಂಡ ದೇವರ ದಾತೆ ಅಲ್ಪರ ಬರೀ ನಡತೊಂದು ಬೋಣಗ ಬಾರಿ ಶೋಕದ ಕುಕ್ಕುದ ತೋಟ ತೋಜಿದೆ ಕುಕ್ಕು ನೇಲೊಂದುಂಡು ತೋತಾಪುರಿ ತೂವಿನ ಕಣ್ಣು ತಿನಿಯರ ಪೂಜಿ ಕಣ್ಣುಗೆ ಮನಸ್ಸುಗೆ ಕಡಪುಂಡು ತಿಂದ ಕಾರ್ಲೆ ತುಂಬೋಣು ಅಡಿ ಕಾರಿಗೆ ಕೊಯ್ಯರ ಪುಂಡ ಕಾರ್ ಬೋದು ಅಂತ ಒಂದುಂಡು ಐತ ಮೇಲೆ ಅವು ಹ್ಯಾಂಡ್ ಲಾಕ್ ಬಾರ್ದು ಉಂಟು ಈ ಕೈ ಮೆಲ್ಲ ಮಿತ್ತು ಬೋದು ಕುಕ್ಕುನು ಕೊಯ್ಯಿಂದು ಬಾಯಿದ ಕೈತಡೆ ಬಣ್ಣಗ ಬಾಯಿ ರೆಡಿ ಕೂಲಿ ಐನು ತುಚ್ಚಿಂಡು ನಾಲಾಯಿ ರುಚಿ ತುಂಡು ಬಂಜಿದಲ್ಲ ಕಡಪುಂಡು ಆತನಕ ಕುಕ್ಕುದ ತೋಟದ ಯಜಮಾನಿ ಮತ್ತೆ ಬೆರಿಕ್ ರಡ್ಡು ಬಿಡಿ ಈ ಬೆರಿ ಬಣ್ಪುಣಿಗೆ ಯಾಂದಾಯ್ತ ಅಂತದ ಸಂಗತಿ ಹೊತ್ತಿ ಇಂಕ ಪ್ರತಿಯೊಂದಿಲ್ಲ ಅಪರಾಧಿಲ ತೇರ್ಲ ಒವ್ವೇ ರುಚಿಲ ಸಂಗತಿಲ ಗೊತ್ತಿದ್ಯ ಅದನ್ನ ಬೆರಿ ಪೆಟ್ಟಿದಿಂದು ಕಾರಲ್ಲಿ ಎತ್ತೊಂದು ಬೋಂಡು ಅಂಡ ಒಂಜಿ ತೆರಿಯೋ ನೋಡಿ ಏರಂದು ಎಂಚಿನ ಬಂಡ ಬೆರಿಕೆ ಪೆಟ್ಟು ಬೂರ್ನಗ ನೀರು ಬತ್ತನೆ ಒಯ್ಟು ಬಂಡ ಸುರೂತ ಅಪರಾಧಿ ಕಣ್ಣಡಿ ನಮ್ಮ ಮಲ್ತನ ಕೆಲವು ಸರ್ತಿ ನಂಕತ್ತನ ನಮ್ಮ ಜೋಕ್ಲೆಗೆ ತಿಕ್ಕುನಿ ಐಕ್ಯ ಸಂಸ್ಕೃತಿ ಸಂಸ್ಕಾರ ಪಣ್ಪುಣಂಚಿನ ಒಂತೆ ಬೋಡು ಐಕ ಆಜಿ ವರ್ಷ ಮುಟ್ಟ ಎಂಗ್ಲಿಗೆ ದಾಲ ಮಂಡೆ ಬಜೆ ಐಕ ಬಂಡೇರು ಮೂಜಿ ಮೂಜರ ವರ್ಷ ಸಾಲೆಡು ಸೇರ್ಸಾಲೆ ಬೋಡನ್ನಾಂಡ ಅಂಡ ಒತ್ತಡ ಪಾಡೋಡಿಸಿ ಜೋಕ್ಲೆಗೆ ಕಲ್ಪನಾಥ್ ಕಲ್ಪಾಡು ಆಜಿ ವರ್ಷ ಮುಟ್ಟ ಕಲ್ಪನಾಥ್ ಕಲ್ಪಾಡು ಬೋರಿ ಇಂದು ಗಾಡಿ ಸ್ಪೀಡ್ ಬೋರ್ಡ್ ಬಂಡ್ಪುಣ ಕಾರಣ ಇತ್ತಂಡ ಬಂಡಿಗೆ ಹಾಕೊಡ್ಚಿ ಬೋರಿಗೆ ಹಾಕ್ಲೆ ದಾಯೇ ಬಂಡಿ ಬಾಳೆದ ಶರೀರ ಐಕ ಹಾಕದು ಹಾಕದು ಒತ್ತಡ ಕುರಿತು ಕಲ್ಪ ಹೊಡ್ಚಿ ಬೋರಿ ಬಂಡ ಮನಸ್ಸನ್ನು ಬದಲಾವಣೆ ಅಲ್ಪಲೆ ಒಂಜಿ ಪೊಂಜೋಗು ಸಮಸ್ಯೆ ಶುರು ಅಂಡಿ ಯಾನೀತ ಪಣ್ಣೆ ಹಿಡ್ದು ಪೊಂಜೋ ಸಮಸ್ಯೆ ಅರೇದಾಯ್ತ ಸಮಸ್ಯೆ ಅಂದ್ರೆ 4 ವರ್ಷದ ಆಣುಬಾಲೆ ಕೊಂಬೆರಳು ಏಪಲ ಬಾಯಿಗೆ 24 ಗಂಟೆ ಬಾಯಿಡೆ ಇಪ್ಪುಂಡು ಕೊಂಬೆರಳು ಬೇರೆ ಬಾರಿ ಮಲ್ತ ಪಂಡು ಬೋತೆರತ್ತ ಆಯ್ತ ಗಂಟು ರಡ್ಡು ಬುಂಡ ಬಾಳೆ ತನ್ನತೆಗೆ ಬಾಯಿಗೆ ಬಾಯಿಗೆ ಬಿರಳು ಬಾಡ್ನ ಉಂತಾವ್ ಜಾಂಡಿ ಏನ್ ಬಂಡೆ ಆತಪುರ ದಾಯ ಬಂದವರಡಮ್ಮ ಒಂಜಿ ಲೂಸದ ಚಡ್ಡಿ ಬಾಡ್ದು ಬಿಡ್ಲೆ ಲೂಸದ ಚಡ್ಡಿ ಬಾಡ್ದು ಬಿಡ್ಡಿಯರು ನನ್ನ ಬಾಯಿಗೆ ಬಿರಳು ಓಡೆ ಬಾಡ್ನು ಎಂದು ಪತೊಂದಿದ್ರು ಕೂಡ ಜೋಕ್ಲಿಗೆ ಎಲ್ಲಿ ಇಟ್ಟೆ ಜವಾಬ್ದಾರಿ ಬರೋಡ ಲೂಸದ ಚಡ್ಡಿ ಬಾಡ್ದು ಬಿಡ್ಲಿ ಇತ್ತ ಟೈಟು ಬಿಟ್ಟು ಬಾಡದೆ ಸಮಸ್ಯೆ ಮನಸ್ಸಿನ ಬದಲಾವಣೆ ಮಲ್ಪುಲೆ ಆಜೆಡ್ದು 14 ವರ್ಷ ಮುಟ್ಟ ಮಣ್ಣದ ಕರ ಮಲ್ತಲಕ್ಕ ಜೋಕ್ಲೇನ ಮಲ್ಲ ಮಲ್ಪುಲೆ ಮಣ್ಣದ ಕರ ಮಲ್ಪುಲಕ್ಲೇನ ತುಲೆ ಒಂಜಿ ಕೈ ಉಳಾಯ್ ಒಂಜಿ ಕೈ ಪಿದ ಹಿಡ್ದಿಂಚ ತಟ್ಟೊಂದಿಪ್ಪುಂಡು ಮೋಕ್ಯದ ಕೈನಂತೆ ಉಳಾಯ್ದಿಲೆ ಬೊಂಗರು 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 ಒಂತ ಹಂಚಿದಿಲೆ ತಪ್ಪು ಮಲ್ಪುಣಗ ತಪ್ಪುನು ತಪ್ಪು ತಪ್ಪು ಪಂಡದು ತಟದು ತಟದು ಶೇಪ್ ಕೊರ್ಲೆ ಎಂಚ ಕರಕ್ ಶೇಪ್ ಬರ್ಪುಣ ನಿಕ್ಲ ಬಾಲೆಗಳ ಅಂಚನೆ ಶೇಪ್ ಕೊರ್ಲೆ ಬಂಡಿರು ಎಂಚಿತ್ತನ ಕಲ್ಪನೆದುಲಿ ನಮ್ಮ ಹಿರಿಯಾಕಲು ಐಕೋಸ್ಕರ ಸಾಹಿತ್ಯ ಮುಖ್ಯ ಎಂಕ್ಲ ಗೀತ ಸಾಹಿತ್ಯ ಸಂಭ್ರಮ ಕಾರಣ ಇನಿ ಜೋಕ್ಲೆಗೆ ಸಾಹಿತ್ಯ ಪೂರ ಉಂಡು ಈ ಕಂಬಳಿ ಪುರಿ ಉಂಡ ತಮಿಳೆ ಬೋಪುನ ಕಂಬಳಿ ಕಂಬಳಿ ಪುರಿ ಅವರೇನ ಕಾರ್ಗೆ ಬರ್ತದೆ ಬಾರಿ ಸ್ವರಚಿತ ಕವನಡು ಪೂರ ಬಾರಿ ಹುಷಾರೈ ಅಯೇ ಸುರು ಬಲ್ತಿ ಕಂಬೊಳಿ ಪುರಿ ಎನ್ನ ಬಲತ ಕಾರಿಗೆ ಬಡ್ದುಂಡು. ಕಂಬೊಳಿ ಪುರಿ ಎನ್ನ ಬಲತ ಕಾರಿಗೆ ಬಡ್ದುಂಡು. ಬಡ್ತನ ಕಂಬಳಿ ಪುರಿ ಮಿತ್ತು ಮಿತ್ತು ಪರಪುಂಡು. ಬಡ್ತನ ಕಂಬಳಿ ಪುರಿ ಮಿತ್ತು ಮಿತ್ತು ಪರಪುಂಡು. ಪರತಿನ ಜಾಗೆಡೆ ಚರ್ಮ ಕಿರುಂಬುಂಡು. ಪರತಿನ ಜಾಗೆಡೆ ಚರ್ಮ ಕಿರುಂಬುಂಡು. ಕಂಬಳಿ ಪುರಿ ಕಿರ್ಮುಂಡೆ ಅಮ್ಮ, ಕಂಬಳಿ ಪುರಿ ಕಿರ್ಮುಂಡೆ ಅಮ್ಮ, ಎಂಕ್ ಗೊತ್ತೇ ಇಚ್ಚಾಂಡಮ್ಮ. ಏತು ಶೋಕದ ಪದಗೆ ಇಂಚ ಪಂಡ ಜೋಕ್ಲೆಗ್ ಬೊಡ್ಚತ್ತ. ಇಂದುವೇ ವಿಷಯ. ಕಿರ್ಮಿಂಗೆ ಲೆಫ್ಟ್ ಸೈಡ್ ಕಿರ್ಮಿಂಗ್, ರೈಟ್ ಸೈಡ್ ಕಿರ್ಮಿಂಗ್, ಕಂಬಳಿ ಪೂರಿ ಕ್ಲೈಂಬಿಂಗ್, ಕಿರ್ಮಿಂಗು ಓ ಕಿರ್ಮಿಂಗು. ಖುಷಿ ಆಪುಂಡು. ಒಟ್ಟು ಗುದ್ದೋಡು ಗುದ್ದುನೆಟ್ಟು ಪೂರಿ ಸೈಯು. ಈ ಸಂಗೀತನೇ ಜೋಕ್ಲೆನ್ ಲಗಡಿದೆ ತುಡುಪುಂಡು. ಎಡ್ಡೆ ಸಾಹಿತ್ಯ ನಮ್ಮ ತುಳುನಾಡು ಎಂಚಿನ ಸಾಹಿತ್ಯ. ಛ ಎಂಚೆಂಚಿನ ಬರೆತನ ತುಳುನಾಡದ. ಇನಿ ಆಟಿಡೊಂಜಿ ಕೂಟ, ನಮ್ಮ ತುಳುನಾಡದಕ್ಲೆಗೆ ಮಾತ್ರ ಆಟಿದ ಒಂಜಿ ವಿಶೇಷವಾಯಿನಂಚಿನ ಕೂಟ. ನೇತ್ರಾವತಿ ಕುಮಾರ ಧಾರೆ ಪುಲನಿ ಫಲ್ಗುಣಿ ಸೀತಾ ಸ್ವರ್ಣ ಸುದೆಲು ಚಂದ್ರಗಿರಿ ಪಯಸ್ವಿನಿ ಪುದರ್ ಪೋಯಿ ಈ ಸುದೇಲು ಘಟದ ಮುದಲಿಡೆ ಜತುದು ಬರ್ಪಿ ಪೊರ್ಲುದಾನೆ ಬಯಲ ಸೀಮೆಡೆ. ಜಯ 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 ತುಳುವ ಸೀಮೆ ಅಪ್ಪೆನಾಡುಗಿ. ಜಯ ತುನಂಕೆ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗೆ. ಇಂಚಿತನ ಸಾಹಿತ್ಯ ಇತ್ತದ ಜೋಗಳ ಕೆಂಡ ಗೊತ್ತಿಜ್ಜಿ. ದುದಾಲಂಜಿ ಮುಕ್ಕಾಲು ಕೆಜಿ ಕಬಾಬು ತಿಂದುದು ಮಣದಾಣಿ ಜಲಕ ತಿಕ್ಕಳ ಜಲಕ ತಿಕ್ಕಳ. ಆಜಾ, एक बार आजा, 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 ಆಜಾ. ದಾಯ ಭಂಗ ಬರೋದು ಸಂಗೀತ.